XNY ಒಂಜಿ ಕಾಮಿಡಿ ಫ್ಯಾಂಟಸಿ ಚಿತ್ರ ವಿಶಿಷ್ಟ ಬೊಕ್ಕ ಪ್ರಯೋಗಾತ್ಮಕ ಪ್ರಯತ್ನ. ಈ ಚಿತ್ರದ ನಿರ್ದೇಶಕರ್ ಡಿ ಸತ್ಯಪ್ರಕಾಶ್ ರಾಮರಾಮರೇ ಚಿತ್ರದ ಮೂಲಕ ಒಂಜಿ ಪೊಸ ಕಥೆನ್ ಸೃಷ್ಟಿ ಮಲ್ತೇರ್. ಈ ಚಿತ್ರೊಡುಲ ಆರ್ ಫ್ಯಾಂಟಸಿ ಬೊಕ್ಕ ವಾಸ್ತವದ ಮಿಶ್ರಣ ಮಲ್ತೇರ್. ಉಂದೆಟ್ ಅಥರ್ವ ಪ್ರಕಾಶ್, ಡಿ ಸತ್ಯಪ್ರಕಾಶ್, ಬೃಂದಾ ಆಚಾರ್ಯ ಬೊಕ್ಕ ಅಯನ ಮುಖ್ಯ ಪಾತ್ರೊಡು ನಟನೆ ಮಲ್ತೇರ್. ಚಿತ್ರದ ಕಥೆ ಒಂಜಿ ಪುಟ್ಟಂದಿನ ಆತ್ಮ ಭೂಮಿಗ್ ಬರಿಯೇರೆ ಬಯಕುಂಡು ಅಂಚಾದ್ ಸೃಷ್ಟಿಕರ್ತನಡೆಗ್ ಬೇಡಿಕೆ ದೀಪುಂಡು. ಸೃಷ್ಟಿಕರ್ತ ಆ ಆತ್ಮಗ್ ಒಂಜಿ ಕಂಡೀಷನ್ ದೀಪೆರ್, ಈ ಭೂಮಿಗ್ ಪೋದು 4 ದಿನಟ್ ನಿನ್ನ ಭವಿಷ್ಯದ ಅಪ್ಪೆ ಅಮ್ಮೆರೆನ್ ಒಟ್ಟು ಸೇರಿಸವೊಡು. ಈ 4 ದಿನದ ಅವಧಿಡ್ ಆ ಆತ್ಮ ಭೂಮಿಡ್ ಉಪ್ಪುನ ಮಾನವೆರಿನ ನಡುಟು ಉಪ್ಪುನ ಸಂಕೀರ್ಣತೆ, ಜಾತಿ ಭೇದ, ದುಡ್ಡುದ ಸಮಸ್ಯೆ ಬೊಕ್ಕ ಪ್ರೀತಿ ಇಜ್ಜಂದಿನೆನ್ ತೂಪುಂಡು. ಈ ಕಥೆ ಹಾಸ್ಯ, ನಾಟಕ ಬೊಕ್ಕ ಭಾವನಾತ್ಮಕ ಸನ್ನಿವೇಶುಲೆಡ್ ದುಂಬು ಪೋಪುಂಡು. ಡಿ ಸತ್ಯಪ್ರಕಾಶ್, ಬೃಂದಾ ಆಚಾರ್ಯ ಅಯನ ಬೊಕ್ಕ ಅಥರ್ವ ಪ್ರಕಾಶ್ ನಟನೆ ಬಾರಿ ಪೊರ್ಲು ಉಂಡು. ಅಥರ್ವ ಪ್ರಕಾಶ್ ಪುಟ್ಟಂದಿನ ಆತ್ಮದ ಪಾತ್ರನು ಸೂಕ್ಷ್ಮವಾದ್ ಮಲ್ತೇರ್. ಚಿತ್ರಡು ಹಾಸ್ಯದ ಒಟ್ಟಿಗೆ ಸಾಮಾಜಿಕ ಬೊಕ್ಕ ತಾತ್ವಿಕ ವಿಷಯುಲೆಂದ ಸೂಕ್ಷ್ಮವಾದ್ ಸ್ಪರ್ಶ ಮಲ್ತೇರ್. ಉಂದು ಪ್ರೀತಿ, ಕರುಣೆ ಬೊಕ್ಕ ಮಾನವ ಸಂಬಂಧುಲೆನ್ ಎಡ್ಡೆಡೆ ತೋಜವುಂಡು. XNY ಸಿನಿಮಾ ತನ್ನ ವಿಶಿಷ್ಟ ಕಥೆ, ಎಡ್ಡೆ ಅಭಿನಯ ಬೊಕ್ಕ ತಾಂತ್ರಿಕ ಭಾಗೊಲೆಡ್ ಗಮನ ಸೆಲೆಪುಂಡ್. ಸಿನಿಮಾದ ಕತೆಟ್ ಒಂಜಿ ಕಾಲ್ಪನಿಕ ಅಂಶ ಇತ್ತಂಡಲ ವಾಸ್ತವಿಕತೆದೊಟ್ಟುಗೂ ಪನ್ಪಿನ ರೀತಿ ಇಷ್ಟ ಆಪುಂಡು. ಸತ್ಯಪ್ರಕಾಶ್ನ ನಿರ್ದೇಶನದ ಶೈಲಿ ಈ ಸಿನಿಮಾಡ್ಲ ತೋಜುಂಡು. ಆರ್ ತನ್ನ ಸ್ವಂತ ಶೈಲಿಡ್ ಕಥೆನ್ ರಚನೆ ಮಲ್ತೇರ್. XNY ಒಂಜಿ ಎಡ್ಡೆ ಸಿನಿಮಾ. ವಿಭಿನ್ನ ಕತೆ ಇಷ್ಟ ಅಪುನಕ್ಲೆಗ್ ಬೊಕ್ಕ ಪೊಸತನನು ಬಯಕೆ ಮಲ್ಪುನಕ್ಲೆಗ್ ಈ ಸಿನಿಮಾ ಇಷ್ಟ ಆಪುಂಡು. ಈ ಸಿನಿಮಾ ಇತ್ತೆ ಸನೆಸ್ಟ್ OTT ಪ್ಲಾಟ್ಫಾರ್ಮ್ ಎಡ್ ತೂಯೆರೆ ಲಭ್ಯ ಉಂಡು.